ಹಾಯ್ ಸತೀಶ್ ಅಣ್ಣ, ಈ ಲೈಕ್ ಕೊಡ್ತೆ. ಓಕೆ, ಥ್ಯಾಂಕ್ ಯು. వనసాండ ఇర్నా సతీష్ అన్న వనసాండ నీకేనుండా కేనుండజ్జా ವನಸಾಂಡು ಸ್ಪೆಷಲ್ ಮೀನು ಇನ್ನು ಮೀನೇ ರೇಗ್ ಎಂಕ್ಲೆಗ್ ದಾದ ಮಾರೇನಿ ಟೊಮೆಟೊ ಸಾರು ಸತೀಶ್ ಅಣ್ಣ, ಟೊಮೆಟೊ ಸಾರು. ಶುಭಕ್ಕ ಬರ್ತೀರು ನಾಗರಾಜನ್ನೇ ಶುಭಕ್ಕ ಬರ್ತೀರು. ಹಲೋ ಒಂದೊಂದು ಹಲೋ ಶುಭಕ್ಕ ಎಂಚಲ್ಲ ರಣಸಣ್ಣ ದಾದ ಸ್ಪೆಷಲ್ ನಾಗರಾಜನ್ನೇ ಬರ್ತೀರು ಅಣ್ಣ. ಹಾಯ್ ಕೂ ನಾಗರಾಜನ್ ಎಂಚಲ್ಲ ರಣಸಣ್ಣ ದಾದ ಸ್ಪೆಷಲ್. ಏನು ಅವನಸ ಲೇಟ್ ಆತ ಲೈಕ್ ಕೊರಿಯರೇ. ಓಕೆ, ಥ್ಯಾಂಕ್ ಯು. ಶುಭಕ್ಕ ಲೈಕ್ ಕೊರಿಯರ. ಭವ್ಯಕ್ಕ ಕೂ ಬನೊಂದುಲ್ಲೇರು. ಭವ್ಯಕ್ಕ ಇಜ್ಜೊಳಿತ್ತೆ ಮುಲ್ಪ ಅಲ್ಲ ಇಲ್ಲ ಸೂಪರ್ ಬನೊಂದುಲ್ಲೇರು ಶುಭಕ್ಕ. ಶುಭಕ್ಕ ನೊಣಸಣ್ಣ ದಾದ ಸ್ಪೆಷಲ್. ಮೂಲು ಲೈಕ್ ಒಂಜೇ ಇಪ್ಪು ನೀ ಮಾರೆ. ಶುಭಕ್ಕ ಹಾಯ್ ಪನೊಂದುಲ್ಲೇರು ನಾಗರಾಜನ್ನೇ. ಶುಭಕ್ಕ ಹಾಯ್ ಪಂಡೇರಿ ರೇಗ್ ನಾಗರಾಜನ್ನೇ. ಸತೀಶ್ ಅಣ್ಣ ವಲ್ಲ ರೀ. ಹಾಯ್ ಶುಭಕ್ಕ ಪನ್ನೊಂದುಲ್ಲೇರು ಸತೀಶ್ ಅಣ್ಣೆಲ್ಲ ಲೈಕ್ ಕೊರಿಯೆ. ಓಕೆ ಓಕೆ ಶುಭಕ್ಕ, ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಕ್. ಶುಭಕ್ಕನ ಒಣಸಂಡೆ ದಾದಾ ಸ್ಪೆಷಲ್. ಶುಭಕ್ಕಗೆ ಸತೀಶ್ ಅನ್ನೆಲ್ಲ ಹಾಯ್ ಪಂಡೇರು. ನಾಗರಾಜನ್ನ ಬೊಕ್ಕ ವಿಶೇಷಪುರ 4 ಜನ ಇಡುಟುಲ್ಲಾರು. ನಾಗರಾಜನ ಶುಭ ಕೋಪ ಬನ್ನೊಂದುಲ್ಲೇರು ದಾದಾ ನಾಗರಾಜನ್ನ. ಶುಭ ಕಡ ಕೋಪಗೆ ದಾಯಿ ಕೋಪ ನಾಗರಾಜನ್ನ. ಶುಭ ಕಡ ಕೋಪನೇ ಇರು. ಶುಭಕ್ಕ ಎರಡ ಕೋಪಾಗಿ ನಾಗರಾಜನ್ನವೇ ದಾ ಎಂದು ಗೊತ್ತು. ಅಣ್ಣ ತಮಾಷೆ ಶುಭಕ್ಕ ತಮಾಷೆ ಓಕೆ ಬನ್ನೊಂದುಲ್ಲೇರು ತಮಾಷೆಗೆ ಅವೇ ಶುಭಕ್ಕ ತಮಾಷೆಗೆ ಬನ್ನಿಗೆ ಅವೇ. ಚಳಿ ಉಂಡೆ ಅಲ್ಪ ಅನ್ನಕೇನೊಂದುಲ್ಲೇರು ಸತೀಶ್ ಅಣ್ಣ. ಚಳಿ ಇಜ್ಜಿ ಸತೀಶ್ ಅಣ್ಣ, ಚಳಿ ಕಡಿಮೆ ಆತ ಇನಿ ಚಳಿ ಇಜ್ಜಿ. ಹಾಯ್ ನಾಗರಾಜಣ್ಣ ನಾಗರ ಅಣ್ಣ ಬಂಡೇರು ತುಲೆ ಶುಭಕ್ಕ. ಹಾಯ್ ನಾಗರ ಅಣ್ಣ ಅಂದ್